ರಾಕೇಶರೇ, ಮದಿಮೆ ಪಣಪುನಂಚಿತ್ತನ ಪದ್ಧತಿ ಅತೆ ತುಳುನಾಡು ಪದ್ನಾಜಿ ಸಂಸ್ಕಾರಡು ಅತಿ ಪ್ರಧಾನವಾಯಿನಂಚಿತ್ತನ ಒಂಜಿ ಸಂಸ್ಕಾರ ಒಂಜಿ ಸಂಸ್ಕಾರ ಸತ್ಯ. ಈ ಮದಿಮೆದ ಕ್ರಮಕ್ಕುಲೆಡು ನಮ್ಮ ಒಂಜಾತ ಕಾಲ ಪಿರಾಕಡು ನಿಕಲ್ನ ಹಿರಿಯಾಕುಲು ಮದ್ಮೆ ಮಲ್ತೊಂತಿನಂಚಿತ್ತನ ಪೌರೋಹಿತ್ಯ ಮಲ್ತೊಂತಿನಂಚಿತ್ತನ ಪದ್ಧತಿ ಇತ್ತು ಸತ್ಯ. ಪ್ರಸ್ತುತ ನಮ್ಮ ವೈದಿಕ ಪದ್ಧತಿ ಮಾತ ಕಡೆ ಮದಿಮೇಲೆ ನಡತೊಂದುಂಟು. ಎನ್ನ ಮದಿಮೇಲೆ ವೈದಿಕ ಪದ್ಧತಿ, ಇರ್ನ ಮದಿಮೇಲೆ ಅವೇ ಪದ್ಧತಿ ಪಂಡ ಕಾಲ ಪರಿಸ್ಥಿತಿ ನಮ್ಮ ಆಕ್ರಮಣ ಅಂಚಂದು ಜನಕುಲು ಎಂಕಲ್ನ ಪೂರ್ವ ಪರಂಪರೆ ಬೋರ್ಡು ಒಂದು ಪಂಪುನ ಒಂದು ಸ್ಥಿತಿ ನಿರ್ಮಾಣ ಅವಿನ ಮಲ್ಪುನಂಚಿತ್ತನ ವ್ಯವಸ್ಥೆ ನಮ್ಮಡುಂಟು ಆ ವ್ಯವಸ್ಥೆ ನಮ್ಮಡುಂಟು ಅವೇ ನಮ್ಮ ಮಲ್ಪುನಂಚಿತ್ತನ ವ್ಯವಸ್ಥೆ ಪೂರ್ವ ಪದ್ಧತಿನ ನಮ್ಮ ತೇರಿದ ಮಲ್ಪು ಈ ಒಂಜಿ ಮದಿಮೆದ ಕಟ್ಟು ಪರಂಪರೆದ ಬಗೆಟ್ ಇರೆಗ್ ಇರ್ನ ಹಿರಿಯಾಯಿನಾರ್ದಾಲ ಪಣೊಂದಿತ್ತೇನಂಚಿತ್ತನ ಕ್ರಮ ಇತ್ತಲ್ಲ ಇತ್ತೆ ವಿಶೇಷವಾದ ನಮ್ಮ ತುಳುನಾಡದ ಮಾತ ಆಚಾರ ವಿಚಾರಲ್ಲ ಒಂಜಿ ವಿಶೇಷವಾದ ಉಪ್ಪುಂಡು. ಪ್ರತಿ ಒಂಜಿ ಕೆಲಸಗುಲ ನಮ್ಮ ಹಿರಿಯಕುಲು ಐತನ ಏನಂಚಿತ್ತಿನ ಕೆಲವು ಕಟ್ಟುಪಾಡನ್ನು ಮಾತ ಮಲ್ತೊಂದು ಬೈದಿರು ಐಟ್ ಇರು ಪಂಡಿ ಲೆಕ್ಕನಿ ಮದಿಮೆ ಬನ್ಪುನಂಚಿತ್ತಿನ ಇತ್ತೆ ನಮ್ಮೇಟ್ ಅಳಿಯ ಕಟ್ಟು ಬೊಕ್ಕ ಮಕ್ಕಳ ಕಟ್ಟು ಬನ್ಪ ರಡ್ಡು ವಿಭಾಗ ಉಂಡು. ಐಟ್ಲ ಈ ಅಳಿಯ ಕಟ್ಟಡು ಮದಿಮೆ ಮಲ್ಪುನಂಚಿತ್ತಿನ ಒಂಜಿ ಕ್ರಮನೇ ಬಾರಿ ವಿಶೇಷವಾದ ಉಪ್ಪುಂಡು. ಮುಖ್ಯವಾದ ಒಂಜೇ ವಿಷಯ ಹಿಡಿದುಕೊಂಡಾಗ ಈ ಅಳಿಯ ಕಟ್ಟಡು ಅಗ್ನಿಸಾಕ್ಷಿಯಾದ ನಮ್ಮ ಒಂಜಿ ದಾರೆ ಪುನಂಚಿತ್ತಿನ ಸಂಪ್ರದಾಯ ಮೂಲೋಡು ಇಜ್ಜಾಂಡು ಬೊಕ್ಕ ಕಾಲಕ್ರಮೇಣ ಮತ್ತು ಅವು ಬದಲಾವಣೆ ಅದು ಐಕ್ ತಕ್ಕನ ಮಂದು ಮಲ್ತೊಂಬತ್ತೀರಿ ಅಂಡ ಕರಿನೈತೆ ಒಂಜಾತು ವರ್ಷದ ದುಂಬು ಈ ಬಂಟ ಸಮುದಾಯದ ಒಂಜಿ ಹಿರಿಯಾರು ಎಂಕ್ ಮಸ್ತ್ ಒಂಜಿ ಗುರುಸ್ಥಾನ ಹಿಡಿತಿನಾರು ಪದವು ಮೇಗೆ ಮನೆತ ಉಮೇಶ್ ರೈಕುಲು ನೆತ್ತ ಬಗೆಟ್ ಎಂಕೊಂತ ವಿಷಯ ಮಾತ ಪಂಡೀರು ಇಂಚ ಮಲ್ತನ ಎಡ್ಡೆ ನಮ್ಮ ದುಂಬುದ ದೇಕನ್ನಗ ಅಂದು ಒಂಜಿ ಮದೆಕ್ ಬೋತಿನಂಚಿತ್ತಿನ ಒಂದು ವಿಚಾರ ದೇಪನ್ನ ಕೆಲವು ಜಾಗಗ್ ಅಂಚಿ ಬೋಂಡ ಐತೆ ಉಡುಪಿದ ಅಂಚಿ ಪೂರ ಕೆಲವು ಬೋಂಡ ಇಂಚಿ ಆಪಿನ ಕ್ರಮಗಳು ಮಾತ ಉಂಡು ಇಲ್ಲಡೆ ಹೆಚ್ಚಾದ ಈ ಕ್ರಮಗಳು ಮಾತು ನಿಂತಿ ಇಂಚಿ ಬಾರಿ ಕಡಿಮೆ ಅಂಡ ಯಾನು ಪನ್ಪಿನಕ್ಕೆ ಅಂದ್ರೆ ಕೆಲವು ಮತ ಪುಸ್ತಕ ಮಾತ ಓದಿನ ಮತ ನೆನಪು ಎಂಕುಂಡು ಹಿರಿಯಕುಲ ಕೆಲವು ಪನ್ನೊಂದಿತ್ತೀರ ಅಂಡ ಯಾನು ತೂದಿಜ್ಜಾಂಡು ಅಂಚ ಆರಿಂಗ್ ನೆತ್ತ ಬಗೆಟ್ ಮಸ್ತ್ ಮಾಹಿತಿ ಕೊರಿಯಲು ಕೆಲವು ಮಾಹಿತಿಯನ್ನು ಇರಡಲ ಗೆತ್ತೊಂಡೆ ಅಂಚೆನೆ ಮಸ್ತ್ ಹಿರಿಯಕುಲ ಮಾತ ನೆತ್ತ ಅಭಿಪ್ರಾಯನ ಗೆತ್ತೊನ್ನಾಗ ನೆಟ್ಟು ನಿಜವಾದಲ ನೆಟ್ಟು ಒಂಜಿ ಸತ್ಯ ಒಂಜಿ ಸತ್ವ ಖಂಡಿತವಾದಲ ಉಂಡು ಪನ್ಪುನ ಎಂಕಲ ಮನಸ್ಸುಗೆ ಒಂದು ಆಂಡು ದಾಯಿಗೆ ನಾವೇನು ನಮ್ಮ ಒಂಜಿ ಸಮಾಜಕ್ಕೂ ತೆರಿಪೇರ ಬಲ್ಲಿ ಪನ್ಪುನ ಒಂಜಿ ಮಲ್ಲ ಆಸೆ ಎಂಕ ಪುಟ್ಟುಂಡು ಆಸೆ ಪುಟ್ಟುನಾಗ ಐಕ್ ಮಸ್ತ್ ಜನ ಹಿಂಗೆ ಬೇರಿ ತಾಂಗ್ ಕೊಡ್ತೇವೆ ಪೊಸತ್ತಾದ ಮಲ್ಪುನವ ಪೊಸತ್ತಾದ ಮದೆ ಆತಂಡು ಕೂಡ ಅನುಷ್ಠಾನ ನಮ್ಮ ದಾಯ ಮಲ್ಪರೆ ಬಂದಿದ್ದು ಐಕ್ ನಿಖಿಲಿಗ ಅಂಚಿನ ಹಿರಿಯಾಕುಲು ತೇರಿನಾಕುಲು ಅಂದ್ ಒಂಜಿ ಪ್ರೇರಣೆ ಖಂಡಿತವಾದಲ್ಲ ಕೊಡ್ತೇವೆ ನೆತ್ತ ಬಗೆಟ್ ಇರ್ನ ಅಮ್ಮೇರದಲ್ಲ ಪಣ್ಪುನದಲ್ಲ ಅಮ್ಮೇರು ಪನೊಂದಿತ್ತೇರು ದೇವನ್ನಾಗ ಇಂಚ ಮದಿಮೆ ಮತ ಮಲ್ಪುನ ಒಡು ಪ್ರತಿ ಒಂಜಿಗಳ ಇತ ಇರ್ ಪಂಡಿ ಲೆಕ್ಕನೆ ಒಂಜಿ ಅಮೆಸೂತಿಕ ಕರಿಪುನ ಅದು ಪಡು ಕರಬತ್ತವನ ಅದು ಪಡು ಪ್ರತಿ ಒಂಜಿಲ ಒಂಜಿ ಪುಟ್ಟುಡ್ದು ಸೈಪುನ ಮುಟ್ಟಾಗಲ್ಲ ಅಲ್ಪ ದಾದನ್ ನಮ್ಮ ಪಾತ್ರ ಮಸ್ತ್ ಇತ್ತಂಡು ಅಂಡ ಒಂದು ಕಾಲಕ್ರಮೇಣ ಎಂಕಲ ಮಲ್ಪುನ ಕುಲ್ಲ ಇರ್ಲ ಇಜ್ಜೇರು ಒಂದು ಮಾತ ಒಂಚೂರು ಮದುವೆ ಒಂದು ಬತ್ತಂಡು ಮಾತೆರ್ಲ ಅಕ್ಕಲಕ್ಕಲ ಒಂಜಿ ಉದ್ಯೋಗ ಮಾತ ಪೋನಾಗ ಈ ನನ್ನದಂಬುದ ಕೆಲಸ ಇಂಚ ಇತ ದೈವದ ಕೊಡಿಯಿಟ್ಟು ಮಾತ್ರ ಹತ್ತಂದೆ ಬಾಕಿದ ವಿಭಾಗಡು ಮಾತ ದಾಲ ತೋಜಂದಿಜ್ಜ ಅಂಚ ಅದು ಪುನಗ ನೀನು ಮಾತ ಮಲ್ತಂಡ ಎಡ್ಡೆ ಸಮಾಜ ಬೊಕ್ಕ ಇಂಕ್ ನೀನು ದುಂಬು ಪೋವೊಂದು ಇತ್ತಿಲಕನೆ ನೆಟ್ಟು ನಿಜವಾದಲ್ಲ ನೀನೈತೆ ಪನ್ನೊಂದು ಮಲ್ತೊಂದು ಕೆಲಸ ಮಲ್ತೊಂದು ಪನ್ನಾಗ ನೆಟ್ಟು ಪುನಃ ಆವಾಡು ಎಂಕಲ್ ಪಾವಾಡೆ ಪನ್ನ ಪ್ರತಿ ಒಂಜಿ ವಿಷಯಗಳ ಎಂಕ್ ಒಂಜಿ ಎನ್ನ ಉಲಯಡೆ ಎಂಕ್ ಒಂಜಿ ಸಂದೇಶ ತಿಕ್ಕಂಡು ಯಾನೇ ಒಂಜಿ ಜಾಗ್ರತೆ ಆಪಿಲೆ ಕಾಂಡು ಒಂಜಿ ಬಾರಿ ಶೋಕದ ಒಂಜಿ ಸಂಪ್ರದಾಯ ಒಂದು ಅಂಚಾದ ಪುನಕ ಐತೆ ಇರ್ ಬಂಡಿ ಲೆಕ್ಕ ಇರ್ನ ಮದಿಮೆ ಅವಡು ಎನ್ನ ಮದಿಮೆಲ ಎನ್ನಲ ಕದ್ರಿದ ಕೃಷ್ಣ ಎಲ್ವತ್ತದು ಮದಿಮೆ ಆತಿನ ಸಂಪ್ರದಾಯ ಎಂಕಲ್ ನಡತದೆ ಅಂಚಾದ ಪುನಕ ಅವು ತಪ್ಪು ಒಂದತ್ತು ಖಂಡಿತವಾದ ಸರಿ ಅಂಚಾದ ಪುನಕ ಮೂಲೋಡು ಈ ರೀತಿ ನಡೋದೊಂದು ಇತ್ತದು ಅಂಚಾದ ಪುನಕ ಆ ವ್ಯವಸ್ಥೆಗೆ ಅವೇನು ಎಂಚ ಪೊರ್ಲು ಮಲ್ಪೊಲಿ ಇತ ದುಂಬುದಾಕುಲು ಅವೇ ರೀತಿ ಇತ್ತ ಎಂಕೊಲು ತೂಪುನ ರೀತಿಲೇ ಎಂದತ್ತು ಇತ ಎಂಕೊಲ್ ಬಾಣ ತುತ್ತಾಯ್ತ ಅದು ಪಡು ಒಂದು ಮಾತ ದುಂಬುದಾಕುಲು ಮಲ್ದೇರ ಇಜ್ಜ ಅಂದ್ ನಂಗೆ ಖಂಡಿತವಲ್ಲ ಗೊತ್ತಿಜ್ಜಿ ಅಂಡ ಅಂತೂ ನಮ್ಮೇನು ಒಂತೆ ಆಂಡಲ ಒಂಜಿ ಒರಿಪಾಕ ಅವೇನು ಪೊರ್ಲು ಮಲ್ಪುಗ ಪನ್ಪುನಂಚಿತ್ತಿನ ಒಂಜಿ ಮಲ್ಲ ಆಸೆರ್ದಿದ್ದು ಈ ಕೆಲಸನು ಮಲ್ತೊಂದಿಲ್ಲ. ಹಲೋ ನಮಸ್ತೆ. ನಮಸ್ತೆ. ಏರ್ ಮಾತಾಡ್ದಲ್ಲಾರೆ ಕದ್ರಿದ ಕೃಷ್ಣ ಅಡಿಗ ಗುರುಕುಲು ನಮಸ್ಕಾರ. ಅಲ್ಲೇ ನಮಸ್ತೆ ನಮಸ್ತೆ ಅಡಿಗೆರೆ ಇತ್ತೆ ತುಳುನಾಡಿತೆ ಮದಿಮೆ ಅಂದ್ ಪಣ್ಪನಮ ಇತ್ತ ಒಂತ ಪುರಾಣಗು ಬೊಕ ಪಿರಾವುಗು ಇತ್ತ ಇರು ಅನುಭವ ಇತ್ತಿನಾರು ಪ್ರತಿ ಒಂಜಿ ಜನಾಂಗಗಳು ಅಕಲ್ಲ ಅಕಲ್ಲ ಪುರೋಹಿತರು ಪಣ್ಪನ ಪದ್ಧತಿ ಇತ್ತುಂಡು ದುಂಬುದ ಪದ್ಧತಿ ಇತ್ತೆ ನಮ್ಮ ತೂನಗ ಈ ಮದಿಮೆದ ಬಗಿಟ್ ದಾದ ಪಣ್ಪರು ಗುರುಕುಲೆ ಮದಿಮೆ ಇತ್ತೆ ರಾಕೇಶ್ ಅಣ್ಣೆ ಪಂಡಿಲಕೇನಿ ನಮ್ಮ ವೀಟುಲ ನಮ್ಮ ವಿರೋಧ ಭಾಷಾ ಇಜ್ಜಿ ಓಲ ಪೂರ ಸತ್ಯನೇ ಓಲ ನಮ್ಮ ಒಂದು ವಿರೋಧಾಭಾಸ ಇಜ್ಜಿ ನಮ್ಮ
ನಮ್ಮ ಎಂಚ ಪದ್ಧತಿ ಪಂಡೊಂದಂಡ ನಮ್ಮನ್ನು ಏರು ಲೆಪ್ಪು ಏರು ಅಕಲ್ ನಡೆ ನಮ್ಮ ಪೋದು ನಮ್ಮ ಕರ್ತವ್ಯ ಮಲ್ತು ಬರ್ಕೊಂಡು ಅಂಚಾಂದು ಪಂಡದು ಒಂದು ಸತ್ಯ ದುಂಬುದ ಕಾಲೋಡು ಒಂಜಿ ಮಡಿವಾಳ ಸಮಾಜದ ಅಕ್ಕಲು ಇಂಚಿನ ಮಾತ ಮಲ್ತೊಂದಿತ್ತಿನ ವಿಷಯ ನಮ್ಮ ಪೂರ್ವಕಾಲದ ಹಿರಿಯರು ಪಂಡಿನ ಇಂಚಿನ ಸತ್ಯ ಅವೇನು ಅವು ಸತ್ಯನೇ ಏತು ಮಾತ್ರ ಹೋಗ್ಲ ಅಂಚಾದು ಪುನಗ ವೈದಿಕ ಪಂಪಿನ ಇಂಚಿನ ವಿಷಯ ಬೊಕ್ಕೊಂಜಿ ವೈದಿಕದ ಕುಡೊಂಜಿ ಶಬ್ದನ ದೈವಿಕ ಅಂದ್ ಪನೋಡು ಒಂದು ನಮ್ಮ ಒಂಜಿ ವೈಯಕ್ತಿಕ ಅನಿಸಿಕೆ ದಾಯಪಂಡ ಅವೈದಿಕ ಅಂದ್ ಪಂಡ್ರೆ ಬಲ್ಲಿ ದಾಯಪಂಡ ವೈದಿಕ ಪಂಡ ಜ್ಞಾನ ಅಂದ್ ಲೆಕ್ಕ ಅಂದಂದು ಅವೈದಿಕ ಪಂಡ ಅಜ್ಞಾನ ಅಂದರ್ಥ ಪೂಜಾ ಅಂಚಾರೆ ಬಲ್ಲಿ ದೈವಿಕ ಪಂಪನ ಸರಿಯಾಯಿನ ಶಬ್ದ ಹಾ ಅಂಚ ದಾಯಪಂಡ ಯಾನು ಮಸ್ತು ತೆರಿದಿನ ಎತ್ ನಮಲ ಶೂನ್ಯನೇ ನಮ ಅತ್ ಅಣ್ಣರೆ ಮನುಷ್ಯ ಪ್ರಾಯ ಪೋಯಿನಕ್ಕೆ ತಕ್ಕ ಆಯ್ ವಿಕಸಿತಾವು ಅವು ಅರಳೋಡು ಸಂಕುಚಿತ ಇರಬಲ್ಲೆ ಸಂಕುಚಿತ ಮನಸ್ಸದ ಅಕಲ್ ಬಣಪನೆ ದಾದಗೆಂಡ ಅಕಲ್ ದಾದಗೆಂಡ ಅಕಲಿಗೆ ಅವೈದಿಕ ఒక ಭೂತಾರಾಧನೆ ದೈವಾರಾಧನೆ ಬಣ್ಣನ ಪೂಜರಕುಲು ಮತ್ತೆ ಅಕುಲ್ ನಲ್ಲ ಅವು ದಾದ ವಿಕಸಿತ ಅವಡು ವೈದಿಕಡು ದಾದ ತಪ್ಪುಂಡು ನಮ್ಮ ಬದುಕಡು ಯಜಮಾನ್ರೆ ನಮ್ಮ ಬದುಕಡು ವೈದಿಕ ಕ್ರಮ ಕುಲಿತ ಹಾಸು ಹೊಕ್ಕಾದುಂಡು ಯಾಂಪನ್ ಇಷ್ಟುಂಡ ಈಗ ಆ ಪದ್ಧತಿನ ಮಲ್ಪುಲೆ ಅವೇನು ಭೇದ ಮಲ್ಪುನು ಐತ ಬಗ್ಗೆ ಅವು ಸರಿಯ ತೀರ್ನ ಉತ್ತರಲ ಸರಿ ಉಂಡು ಎಂಚಗೆ ರಡ್ಡುಲ ಸರಿಯೇ ರಡ್ಡುಲ ಸರಿ ಆಂಡ ಐತ ಐಕ ಗುರ್ತಿನ ಅವೈದಿಕ ಪಂಪಿನ ಶಬ್ದ ಉಂಡತೆ ಅವೇನು ಮಾತ್ರ ಯಾನ ವಿಷಯ ಪಂಡಿದೆ ಪಂಡೊಂದಂಡ ವೈದಿಕ ಪಂಡ ಜ್ಞಾನದ ಸಂಕೇತ ಅಪಗ ಅವೈದಿಕ ಪಂಡ ಐತ ವಿರುದ್ಧ ಅಂದಾಯ್ಜ ಅಪಗ ಅಜ್ಞಾನ ಅಂದಾಯ್ಜ ಅಜ್ಞಾನ ಅತ್ತುಂದಿ ಅಂಬನ್ಕುನು ಅಂದ ಒಂಜಿ ವರ್ಗದ ಮಿತ್ತು ದ್ವೇಷ ಇತ್ತಿ ಬೆಟ್ಟಿಗೆ ಆ ವೈದಿಕ ಪದ್ಧತಿದ ಮಿತ್ತು ದ್ವೇಷದ ಎರವೆಲ್ಲ ವರ್ಗದ ಮಿತ್ತ ವ್ಯಕ್ತಿನ ಮಿತ್ತ ಕೆಲವು ಜನಗಳ ದ್ವೇಷಪ್ಪು ಅವು ಯಾರು ತಪ್ಪುಂದು ಮಡ್ಪಿನ ತಂಡರೆ ಕೆಲವು ಜಂತ ಹೆಂಗ್ ರಾಕೇಶನ್ ತುಂಡಾಪುಜಿ ರಾಕೇಶರಿಗೆ ಏನಂದು ತುಂಡಾಪುಜಿ ಐಕ ರಾಕೇಶರ್ನ ವಂಶನ ದೂರ್ನತ್ಯ ರಾಕೇಶರ್ನ ವೃತ್ತಿನ ದೂರ್ನತ್ ಆ ವೃತ್ತಿನಲ್ಲ ತಪ್ಪುಂಡ ಅವು ತಪ್ಪು ಒಂದು ಸರಿ ಅವೇನು ಬಡಪುರ ಸರಿ ದೇವರ ದಯವಿಟ್ಟು ನಂಗೆ ಮಾತ ಈತ ಪ್ರೀತಿ ತಿಕ್ಕಿದೀನಿ ತುಳುನಾಡದ ಮಾತ ವರ್ಗೋಡ್ದಲ್ಲ ತಿಕ್ಕದ ಎಂಕ್ಲಿ ಅಣ್ಣರೆ ಎಂಕ್ಲೆ ಎಂಚಗೆಂಡ ಇನಿಕಲ ಬಂಡ್ರೆಂಡು ಕದ್ದಿರಿ ಕ್ಷೇತ್ರಗು ಬೊಂಡ ಅಂದ್ ಕದ್ರಿದ ಒಂಜಿ ಮಾತ ಬಟರ್ನಾಕುಲು ಎಂಕ್ಲು ತುಳುಟು ಅನ್ಬನ್ ಬಟರ್ನಾಕುಲು ಅಂದ್ ಅವಲೊಂಜಿ ವಾ ಸಮುದಾಯ ಎಂದು ತೂಪುಜರು ಬಾಲ್ ಎಂದು ತೂಪುಜರು ಕಾಸದಕ್ಲು ತೂಪುಜರು ಅಕುಲೊಂಜಿ ಬತ್ತಿನಕ್ಲೆ ಒಂಜಿ ಕೊರ್ಪುನಂಚುತರ ಪ್ರೀತಿ ಅಕುಲು ಗೌರವ ಒಂಜಿ ದೇವೇನೆದುರು ಮಲ್ಪನ ಪ್ರಾರ್ಥನೆ ಅವು ನಿಜವಾದ ಒಂಜಿ ಬಟರ್ನಾಕುಲು ಒಂಜಿ ದೇವರಿಗಲ ಒಂಜಿ ಭಕ್ತಾಗಲ ನಡುಟ ಮಾಧ್ಯಮಾದಿ ಎಂಚ ಇಪ್ಪೇರ ಅವೇನ ಅವಳು ನಡಪ ಅಂಚಾದ ನಿಖಲ ಮಿತ್ತೆಂಗ್ಲೆ ಮಸ್ತ್ ಪ್ರೀತಿ ದೈವಾರಾಧನೆ ಕೃಷ್ಣಾಡಿಗೇರಡಿತ್ತಿನ ಪ್ರೀತಿ ಯಾಂತುವಿನ ಮಟ್ಟಡು ಸಾಧಾರಣ ಮಟ್ಟಡು ಇರಲಿ ಮಾತ ವಿಭಾಗಡ್ಲ ಐತೆ 14 ವರ್ಗೋಡ್ಲ ಕೃಷ್ಣಾಡಿಗೇರ್ ಬನ್ನಗ ಮಾತ ವಾ ಇತ್ತೆ ಸಮುದಾಯದ ಅಕಲ್ಡಕ್ಕೆ ಏನಲ್ಲ ಆರ್ನ ಪರಿಚಯ ಇಜ್ಜಂದಕಲು ಇಜ್ಜೇರು ಆರ್ಡ ಪ್ರೀತಿ ಇಜ್ಜಂದಿನಕಲು ಏರ್ಲ ಇಜ್ಜೇರು ಎಂಕ ತೇರಿನ ಮಟ್ಟಡು ಆರ್ ಹಂಚೌಲ್ಲೇರು ಐತ ಬಗ್ಗೆ ಆರ್ನ ಆಶೀರ್ವಾದ ನಿಖಲ ಮಾತ ಪ್ರೀತಿ ನಮ್ಮ ಉಲ್ಲ ಬಾರಿ ಸಂತೋಷ ಅಂಡ್ ನಿಖಲ್ನ ಆಶೀರ್ವಾದ ಮಂಜುನಾಥನ ಧರ್ಮದಯುಳ್ಳ ಆಶೀರ್ವಾದ ಇಪ್ಪಡೆ ರಾಕೇಶರಿಗೆ ಇರ್ನ ಆಶೀರ್ವಾದ ಅಂದ್ ಬೊಕ್ಕ ಮಾರ್ಗದರ್ಶನ ಅಂದ್ ದಾಯಗೆಂಡ ಪ್ರತಿ ಒರಿಲ ಆಯನ ಕುಲ ಜನ್ಮದ ವೃತ್ತಿನ ಮಲ್ಪೊಡು ಅವೇನು ಬುಡ್ದು ಮಾಟ ಮಂತ್ರ ಬಲಿಮೆ ವಂಚನೆ ಪ್ರಶ್ನೆ ಅವೇನು ಕಲೆಪಿನಿ ಇವೇನು ಕೂಡಿಸವನು ಇಂಚಿತ್ತಿನ ಬೊಚ್ಚಂದಿನ ಸಾದಿ ಪೋಪಿನೆಡ್ದು ಅತಣ್ಣರೆ ಇಂಚಿತ್ತಿನ ಓ ಪೂರ್ವ ಪರಂಪರೆ ಇತ್ತುಂಡು ಅವೇನು ನಡಪ ಒಂದು ಪೋಣದಂಡ ಅಕಲೆಗಳ ಶ್ರೇಯಸ್ಸು ಅಕಲ ಕುಲ ಜನ್ಮದ ಪರಂಪರೆ ಒರ್ತಿನಂಚಿತ್ತಿನಂಜಿ ಪುಣ್ಯಲ ಪ್ರಾಪ್ತಿ ಆಪುಂಡು ಅಕ್ಕ ಸಮಾಜಗೂ ಮೋಸ ಮಲ್ಪು ನೆರೆದ್ರೆ ಬಿದಾಯ ಬರ್ಪು ಅಂದ್ ನಮ್ಮ ಇಲ್ಲಡ್ಲ ಧರ್ಮ ದೈವದ ಮಾತ ನೇಮಾಪುನ ಸಂದರ್ಭಡು ಇತ ನಂಕಲ ಗೊತ್ತಿಜ್ಜ ನಮಲ ಸರ್ವಜ್ಞರತ್ತು ನಂಕಲ ಸುಮಾರು ಗೊತ್ತಿಜ್ಜಂದಿನ ವಿಷಯ ಉಂಟು ಎಂಕ್ ಗೊತ್ತಿಜ್ಜಂದಿನ ವಿಷಯ ನಿಕಲ್ದ ಮಾತ ಯಾನು ಕೇಂದಿನಲ್ಲ ಉಂಡು ಅಂಚಾದ ಪುನಗ ಎನ್ನ ಮಣ್ಣಡು ಆ ಸತ್ಕಲ್ನ ಸೇವೆಯನಾಗಲ್ಲ ಎಂಕುಲು ಸಂಪೂರ್ಣವಾದ ಪಟ್ಟಿ ಕೊಡ್ತೀನಿ ಏರಕ್ಕಿಂಡಂದಾಂಡ ಪದ್ಮಣ್ಣನ ಸುಪುತ್ರ ನಂಚಿನ ರಾಕೇಶ್ ಸಾಲಿಯಾನ್ ಈರ್ನಿಲ್ಲ ಉದಾಹರಣೆ ಮಂಡ್ರೆಂಡು ಈರ್ನ ಇಲ್ಲೊಂಜಿ ಅಟ್ಟೋಡು ಫಲೈ ದೀಪಾರ್ ಮನೆ
ಅಂದಂದು ಸತ್ಯ ಪೊಸಪ್ಪೇನ ఆయన లేపల ఉల్లేఖలు అవిన జాది ఐడొక దైవళే కొరపున సేవెను కొర్దు ಕೂಡ ಯಥಾ ರೀತಿಯ ಮನೆನು ಕೊನೋ ದೀಪುನ ಅಂದ್ ಕೂಡ ಇಡ ಅವಿನೆಂಕು ಲೇಪಲ ಉಲ್ಲೇಖ ಮಲ್ಪರೆಂಡು ಐತ ಅರ್ಥ ದೈವಳು ಪುನವು ಮನೆ ಮಂಚೌಡು ಪಣಪುನೆಕ್ಕಲ ಅವರ ಐತ ಈರೈನ ದೈವದ ನಡೆ ಮಲ್ದರು ಕಲ್ತಲ್ ಸಾರೆ ಅಂದ ಮಲ್ತದ ನಮ್ಮ ಪ್ರಕೃತಿ ಸ್ವರೂಪದ ಒಂಜಿ ಅಪ್ಪ ರಕ್ತೇಶ್ವರಿ ನಾಗದೇವರೇ ಕಲ್ಲುಟ್ಟಿ ಬಂಜುರಳಿ ಅಲ್ಪ ಕಾಡುಡುಪ್ಪುನು ಪೂರ ಅಂದ ಮಸ್ತ್ ಮಸ್ತ್ ಸಂತೋಷ ಅಂಡ್ ಮಸ್ತ್ ಧನ್ಯವಾದ ಪ್ರೀತಿಪಡು ಯಾನಕ್ಕೆ ನಟ್ಟು ನವ್ವೆ ನಿಖಿಲ್ 14 ವರ್ಗದ ಪ್ರೀತಿ ನಮ್ಮ ಮಿತ್ತುಪ್ಪಾಡು ಈರ್ ಕರೆ ಮಲ್ತಿನಕ್ಕೆ ಮಸ್ತ್ ಧನ್ಯವಾದ ಸಮಸ್ತ ವೀಕ್ಷಕ ಬಂಧುಗಳ ಬರಮಸ್ತ್ ರಾಗೇಶರೇ ಆರು ಪಂಡ್ಪುನೊಂಜಿ ಪಾತೆರ ನೂದೆಟ್ಟು ನೂದು ಸರಿ ಇಂತು ತೋಜನ್ ಪಂಡ ನಮಕ್ ಸರಿ ಸತ್ಯ ಮಾತೆರೆಗ್ಲ ಸರಿ ಆವಡು ನಮ್ಮ ಪಂಡ್ಪು ಅಕಲಗಲ ಖುಷಿ ವೈದಿಕ ಪಂಡ ಜ್ಞಾನ ಅಂದ ಅವೈದಿಕ ಬಂದ್ಬಿಟ್ಟಿಗೆ ಜ್ಞಾನ ಹತ್ತೊಂದು ಅರ್ಥ ಬರ್ಪುಣು ಪಂಪನ ಅಜ್ಞಾನ ಅಂದ್ ಬರ್ಪುಡು ಬರ್ಪುಣು ಆರ್ನ ಅಭಿಪ್ರಾಯ ಅತ್ತ ನಮ್ಮಲ್ಲ ಅಭಿಪ್ರಾಯ ಬತ್ತಣ್ಣದಲ್ಲ ತಪ್ಪು ಐಡ್ದು ದೈವಿಕ ಅಂದ ಬಂಡ ದಾಲ ಸಂಬಂಧಪಟ್ಟದೆ ಬರ್ಪುಣು ಅಂದ್ ಆವಡ ಒವೇ ಕ್ರಮ ಅಂಡ್ಲ ದೈವಗೂ ಸರಿಯಾದ ನಿಕುಲು ಮಲ್ಪನ ಚಿತ್ತನ ಲಗ್ನ ಇತ್ತಂಜಿ ಇಲ್ಲದಕ್ಕಲು ಸೇರ್ದು ಮುಹೂರ್ತ ಮಲ್ತ ದಿಪ್ಪೇರು ಅವು ನಿಖಿಲೆಗೆ ಬರ್ಪುಜಿ ಅವೇನು ಮುಹೂರ್ತ ಅಕ್ಲೆ ಬೋಡಾಪನ ಚಿತ್ತನ ಪುರೋಹಿತ ಕೇಂದ್ರ ಮಧ್ಯಮೆಗೆ ಲಗ್ನೋಗು ಪಂಡ ಅವು ನಿಶ್ಚಯ ಆಗದಿತ್ತು ಮಾತಕ್ಲ ದಿನ ಅಕ್ಕಲು ಕೇನ ಬೇಕು ಸರಿ ಕೇಂದ್ರದ ನಿಖಿಲ್ ನಡೆ ಬರ್ಪನ ಚಿತ್ತನ ಕ್ರಮ ಎಂಚ ಯಾಕೆನ್ನಗ ಕೆಲವು ಇಲ್ಲಡು ಮುಹೂರ್ತ ಇದು ಮಲ್ಪುನ ಚಿತ್ತನ ಸಂಪ್ರದಾಯ ಕೆಲವು ನಡಪುಂಡು ಯಾಕೆನ್ನಗ ಮಾತಾ ಇಲ್ಲಡ್ಲ ಕೆಲವು ಮುಹೂರ್ತ ದಿನಕೇನ್ನ ಲಗ್ನ ಈ ನಕ್ಷತ್ರ ಇಂಚಿನ ದಿನೋಟಾವಡು ಇಂಚಿನ ಗಳಿಗೆಡಾವಡು ಬಂದ್ಪೋನವೇನು ಅಕ್ಕಲು ತುಂಬ ಕೇಂದ್ರದ ಬರ್ಪೇರು ಅಂದ್ ದಾಯಿಗೆಂಡ ಅವು ಅವು ಬೇತೇನೆ ಅಂದ್ ನಿಖಿಲ್ನ ಪೌರೋಹಿತ್ಯ ಬೇತೇನೆ ಅವಾಗ ಇಂಚಕ್ ಮಲ್ಪನಾಗ ನಿಖಿಲ್ ನಡೆ ಬತ್ತದಾದ ಐದು ಒಕ್ಕದ ಲಗ್ನದ ಕ್ರಮ ಕಿತ್ತಂಜಿ ಮುಹೂರ್ತ ಕಬೆ ಊರ್ನ ಬದ್ದ ಅಂದ್ ಅವು ಪುರ ಎಂಚ ಬರ್ಪ ಅವು ಸದನ ಮಟ್ಟ ಇಲ್ಲಡು ಮುಹೂರ್ತ ಕಂಬ ಪಾಂಡು ಅಂಚ ಅದು ಪುನಃ ಅಲ್ಪ ಮತ ಕೊಡಿಯಡಿ ಪುರ ಪಾಡ್ದು ಆಕ್ಲೇನ್ ಮತ ತಲಿಪ್ ಮಲ್ಪುನ ಚಿತ್ರ ಸಂಪ್ರದಾಯ ಕೊಡಿಯಡಿ ಆಕಲ್ನ ಜಾಲ್ಡು ಮಡಲ್ದ ದೊಂಪ ಪಾಡ್ದು ಐಕ ಒಂಜಿ ಕುಂಟು ಕಟ್ಟದು ಐಕ ಬಲ್ಲೊಲಿ ಕಟ್ಟುವ ಇತ್ತೆ ನೇಮದಲ್ಪ ಅಂಡ ಬಲ್ಲೊಲಿ ಕಟ್ಟನಾಗ ಐಕ ಸಿರಿ ಪಾಡುವ ಈರು ಪನ್ನಗ ಸ್ಪಷ್ಟ ಬರೋಣ ಜಾಲಡು ಮಡಲ್ದ ದೊಂಪ ಪಾಡ್ದು ಅಂದ್ ಬೊಲ್ದು ಕುಂಟುದ ಕೊಡಿ ಬೊಲ್ದು ಕುಂಟುದ ಪೂರ ಕೊಡಿ ಬಂಡಿತ್ತೆ ಇದೆ ಕೊಡಿ ಬಣ್ಣಗ ಕೆಲವು ದೈವದ ಕೊಡಿ ಕೆಂಪುದ ಬರ್ಪುಂಡು ಕೆಂಪುದ ಮಾತ ಸರಿ ಸರಿ ಅಂದ ಸರಿ ಕೆಂಪುದ ಬಾಡ್ಲ ಕೆಜ್ಜಿನ ನೆಕ್ಕ ಬೊಲ್ದುದ ಅವೇನು ಸ್ಪಷ್ಟ ಬೊಲ್ದುದ ಕೊಡಿ ಅಡಿ ಪಾಡ್ದು ಐಕ್ ಇತ್ತೆ ಬಲೋಲಿ ಕಟ್ಟೋಡು ಬಲೋಲಿ ಬಂಡ ಬಲೋಲಿ ಬಣ್ಣಗ ಇತ್ತೆ ದೈವದ ಕೊಡಿ ಅಡಿತ ಬಲೋಲಿ ಬೇತೆ ಲಗ್ನದ ಅವೆಲ್ಲ ಇರ ವ್ಯತ್ಯಾಸ ಬರೋಣ ಸರಿ ಯಜ್ಞ ವ್ಯತ್ಯಾಸ ಪುನ್ಗೆ ಎನ್ನಗ ಮೂಲ ಎಂಚಿನ ಅಂದಕ್ಕೆ ಎನ್ನಗ ಐಕ ಕುಕ್ಕು ತಪ್ಪು ಪೆಲತ ತಪ್ಪು ತಾರೈ ಬಚ್ಚಿರೆ ಬಜ್ಜೆ ಐನು ಬಚ್ಚಿರೆ ಒಂಜಿ ಬಜ್ಜೆ ಇಂಚ ಕಟ್ಟು ನಂಚೆತ್ತಿನ ಕ್ರಮಕ್ಕುಲುಪ್ಪುಡು ನೇಮದಲ್ಪ ನಮ್ಮ ಸಿರಿ ಪಾಡ್ದು ಐಕ ಬಂಬೆ ಪುರ ಕಟ್ಟದು ಇಂಚ ಮಾತ ಮಲ್ಪುವ ಅಂಡ ಮೂಲ ಅವು ಪುರ ಉಪಯೋಗ ಮಲ್ಪುನ ಈ ಕಟ್ಟುನ ಕ್ರಮ ಮದ್ವೆದ ಲಗ್ನೋ ಕಟ್ಟುನ ಕ್ರಮ ತಂಜಿ ಬಲೋಲಿ ಕೆಲವು ಮಲರಾಯ ದೈವದ ಕೊಡಿಯಟ್ಟಿ ತೂಪ ನಮ್ಮ ಉಂಡು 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 ತಾರೈ ಬಚ್ಚಿರು ಕೆಲವು ಕಡೆ ಕಂಚಿದ ತಾರೈ ಇನಿಕೋಡದ ಪದ್ಧತಿ ಪುರಾತನದ ಬೈದಿನ ಪದ್ಧತಿ ಆ ಕ್ರಮ ಉಂಟು ಅಂಚ ನಮಕ್ ತಿರಿ ಕಟ್ಟದು ಮಲ್ಪುನ ಬಾಲೋಲಿಗಲ ನೈಟ್ ಪ್ರಧಾನ ತೋಜುನ್ ಕಾಲಿ ತಿರಿಲ ತಾರೈಲ ಬೇತ ನಮ ಕಟ್ಟು ನೆಕ್ಸ್ಟ್ ಅಂಚತ್ ತಾರೈ ಬಚ್ಚಿರ ಬಜ್ಜಿ ಐಕ್ ತಿರಿತ ಜಾಗೆಡೆ ಕುಕ್ಕು ಪೇಲತ ಕೊಡಿ ಕ್ಲಿನಿಕಲ್ ಕಟ್ಟುವ ಒಂದು ಕೊಡಿ ಕಟ್ಟೋರು ಬಲ್ದುಕೊಂಡು ಐಕದಲ್ಲ ಸುತ್ತ ಒಂದು ಕಟ್ಟರೆ ಜಿನಿಗಳು ಜಾಲರಿ ಪಾಡುವಾರ ಜಾಲರಿ ಪಾಡು ಪನ್ಪುನಲ್ಲದ ಅಲಜ್ಜಿ ಅವು ಇಲ್ಲಡ್ ಮಲ್ತನಂಡ ಅವೇನ್ ಮಾತ ಪಾಡುಜಿ ಅಂಡ ಮದಿಮೆದ ಐತೆ ಮಂಟಪಡು ಆನಾಗ ಐಕಿ ಐತೆ ನೇಮದ ದೊಂಪದ ಜಾಲರಿಂದ ಐಕೆ ಒಂಜಿ ಎಲ್ಲಿಯ ಜಾಲರಿ ಮಲ್ತದು ಆ ಚೌಕಾಕಾರಡು ಅವೇನು ಅಕ್ಕಲೆಗೆ ದಾರ ಏರಾವನ ಜಾಗದ ಅಲ್ಲ ಐತೆ ಅಲ್ಪ ತೋಜುನ ಅಲ್ಪ ಅಂಚ ಅಂಚೊಂಡು ಅಂಚ ನಮ್ಮ ಮಲ್ಪುನ ಅಂಚೆತ್ತನ ಕ್ರಮಕ್ಕುಲು ನಡಪುಂಡು ಐತ ಮಿತ್ತಡು ಅಂದ ಅವು ಪಂಡ ಐತ ಅಡಿಟೆ ಅಂಚ ಪಾಡಿ ಪೆಟ್ಟು ಕೊಂಚ ಫ್ರೇಮ್ ಪಾಡ್ನ ಪೊರ್ಲು ಬೇತ ಅಂದ್ ಪೊರ್ಲುಗು ಬೋಡಾದವೇನು ಜಾಲರಿ ಪಾಡ್ನ ಅತ್ತಂದೆ ಜಾಲರಿ ಪಾಡೋಡೆ ಪನ್ಪುನ ಅಂಚಿತ್ತಿನವು ಅಂತೂ ಪಾಡೋಡೆ ಬಾಲೋಲಿ ಕಟ್ಟನಂತೂ ಕಡ್ಡಾಯ ಈ ಜ್ಞಾನಗೋಸ್ಕರ ಪನ್ನ ಹಾತ ಹಾಲ್ಡ್ಲ ಎಂಗ್ಲೆಗ ಕೊಡಿ ಪಾಡು ಅಂಚಿತ್ತಿನ ವ್ಯವಸ್ಥೆ ಉಪ್ಪುಜಿ ಅಲ್ತ ಹಾಲ್ದ ವ್ಯವಸ್ಥೆ ಕಂಚ ಉಪ್ಪುಜಿ ಅಂಚ ಕೆಲವು ತಿಕ್ಕಡು ಆನಾಗ
ಅಂಚ ನಮೈತೆ ಪಂಡ ಇಂಚ ಇಂಚ ಮಲ್ತನ ಎಡ್ಡೆ ಅಂದ ಪಂಡ ಐಕ್ ತಕ್ಕ ಮತ ವ್ಯವಸ್ಥೆಯನ್ನು ಮತ ಮಾಡಿ ಕೆಲವು ಎದುರು ಪೊಗ್ಗುನ ಚೋರಣ ಮತ ಕಟ್ವೇರು ಅವು ಕೆಲವು ಕೊಟ್ಟು ವ್ಯವಸ್ಥೆ ಉಪ್ಪುಜಿ ನಮ್ಮ ಮಾತಲ ನೂದು ವ್ಯವಸ್ಥೆ ಇಟ್ಲ ನಮಕ್ ಗೊತ್ತು ಮಲ್ಪೆರಲ್ಲ ಆಪೋಜಿ ಏತ್ ಸಾಧ್ಯತೆ ಉಂಡು ಆತ ನಮ್ಮ ಅವೇನೊಂಜಿ ಪೊರ್ಲು ಮಲ್ಪೆರೆ ನಮ್ಮ ಒಂಜಿ ಪ್ರಯತ್ನ ಮಲ್ತೊಂದುಲ್ಲ ಅಂತ